ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮತ್ತೆ ರೆಗ್ಲ ನಮ್ಮ ಓಡಲ್ದಿಂಜಿನ ಸಾಲ್ಮೆಲ ಇನ್ನು ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಭಾರಿ ಒಂಜಿ ವಿಶೇಷ ವಾಯನ ಒಂಜಿ ಬಿರಿಯಾನಿ ಚಿಕನ್ ಮೊಗ್ಲಾಯ್ ಬಿರಿಯಾನಿ ಇನ್ನಿತ ಅಟ್ಟಿಲ್ಡ್ ನಮ್ಮ ಇಲ್ಲಡೆ ಮಲ್ದಿನಂಚಿತ್ತಿನ ಬಿರಿಯಾನಿ ಮಸಾಲದ ಪುಡಿ ಗಲಸದ ಬಿರಿಯಾನಿ ಎಂಚ ಮಲ್ಪುನಿ ಪಂಡು ತೋಚ್ಪಾಂದುಲ್ಲ ಅಂಚಿನ ಇನಿ ಮುಟ್ಟ ನಮ್ಮ ಈ ಚಾನಲ್ಡ್ ಮಸ್ತ್ ಬಿರಿಯಾನಿ ಅಟ್ಟಿಲ್ ಮಲ್ತದ ತುಳು ಭಾಷೆಡ್ ಬಿರಿಯಾನಿ ಪನ್ಪಿನ ಪ್ಲೇಲಿಸ್ಟ್ ಉಂಡು ಅವು ವಿಡಿಯೋದ ಕೇರಿಡುಂಡು ತುವೇರೆ ಮನಸ್ಸಿತ್ತಿನ ತೂವಲಿ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ ಒಂಜರ ಕಿಲ ತಾತ ಮಲಮಲ್ಲ ತುಂಡು ಮಲ್ ದೀತಿನಂಚಿತ್ತಿನ ಚರ್ಮ ದೀದಿನ ಕೋರಿಗ ಒಂಜಿ ಕಿಲ ಹತ್ತೆ ಹಿಡಿದು ಒಂತೆ ಜಾಸ್ತಿ ಆತ ಬಾಸ್ಮತಿ ಅರೆ ಆಜ್ ಹಿಡಿದು 7 ಮಲ್ಲ ಚಮಚೆಡ್ ಪತ್ತನಾತ ಎಲ್ಲಡೆ ಮಲ್ ದೀತಿನಂಚಿತ್ತಿನ ಬಿರಿಯಾನಿ ಮಸಾಲದ ಪುಡಿ ಗರಂ ಮಸಾಲದ ವೀಡಿಯೋಡು ಒಂದು ಎಂಚ ಮಲ್ಪುನು ಪಣದ್ಲ ತೋಚ್ಪದೆ ರೆಡ್ ಹಿಡಿದು ಮೂಜಿ ಮಲ್ಲ ಚಮಚೆಡ್ ಪತ್ತನಾತ ಎಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ 1/4 ಕಿಲ ತಾತ ಬೆಂಜನ ಆಜಿ ನೀರುಳ್ಳಿನಿ ಇಂಚ ಉದ್ದ ಮುರ್ದಿವನ್ಲೆ ಆಜಿ ಕಾಯಿ ಮುಂಚಿನ ಇಂಚ ಉದ್ದಲ ಮುರ್ದಿವನಲ್ಲಿ ಅಥವಾ ಸಣ್ಣಲ ಮುರ್ದಿವನಲ್ಲಿ ನಿಕ್ಲೆನ ಮಿತ್ತು ಬಿಡ್ತೀನ ಒಂಜಿ ಕಟ್ಟೆ ಕೊತ್ತಂಬರಿ ತಪ್ಪುನ ಸಣ್ಣ ಮುರ್ದಿವನ್ಲೆ ಅರ್ಧ ಕಟ್ಟೆದಾತ ಪುದೀನಾತ ಹಿರೇನ ಸಣ್ಣ ಮುರ್ದಿವನ್ಲೆ ಪದರ ಮಲ್ಪನಾಗ ನುಪ್ಪುಗಂತೆ ಬಣ್ಣ ಕೊರೆ ನಮ್ಮ ಮುಲ್ಪ ಚಿಮ್ಟಿದಾತ ಕೇಸರಿಲ್ಲ ಗಲಸೊಂದಿಲ್ಲ ಬೊಕ ಬಿರಿಯಾನಿ ನುಪ್ಪುಗಂತೆ ಕಮ್ಮೆನ ಕೊರ್ರೆ ನಮ್ಮ ಪಂಡ ನೀರೆಲ್ಲ ಗಲಸೊಂದಿಲ್ಲ ಅವು ಇಜ್ಜಾಂಡ ಪಾಡ್ಜಿಡಾಂಡ ಬಾಸ್ಮತಿ ನುಪ್ಪುನು ಒಂತೆ ಉದುರುದುರು ಆದ ಬುಡುಬುಡು ಆದ ಮಲ್ಪೆರೆ ನಮ್ಮ ಒಂಜಿ ಲಿಂಬೆನು ಪುಂಟುದು ಆಯ್ತ ರಸ ಗಲಸೊಂದಿಲ್ಲ ಅಂಚನೆ ಬಾಸ್ಮತಿ ಅರಿನ ಬೈಪಾವನಗ ನಮ್ಮ ಮುಲ್ಪ ಒಂಜಿಯಲ್ಲಿ ಚೆಂಚೆಡು ಪತ್ತುನಾತ ಶಾಜೀರ ಗಲಸೊಂದಿಲ್ಲ ಶಾಜೀರ ಇಜ್ಜಾಂಡ ಬೀದರಿಲ್ಲ ಗಲಸಲಿ ಅಂಚನೆ ಶಾಜೀರದಟ್ಟು ರಡ್ಡು ಒಂಜಿ ಇಂಚಿದಾತ ಮಲ್ಲ ಚಕ್ಕೆ ಅಂಚನೆ ಆಜೇಡ್ದು ಏನ್ಮ ಲವಂಗ ಹೈದರಾಬಾದಿ ಬಿರಿಯಾನಿ ಬೊಕ ಬೇತೆ ಬಿರಿಯಾನಿಗ್ಲ ನೆಕ್ಲ ವ್ಯತ್ಯಾಸ ಕೊರ್ಪಿನ ವಸ್ತು ಪಂಡ ಪರಂಗಟೆ ರಡ್ಡು ಮಲ್ಲ ಚಮಚೆಡು ಪತ್ತುನಾತ ಅಂಚನೆ ಕುಡಂಜಿ ವಸ್ತು ಪಂಡ ಬಾದಾಮಿ ರಡ್ಡು ಮಲ್ಲ ಚಮಚೆಡು ಪತ್ತುನಾತ ಅಂಗಡಿ ತಿಕ್ಕುನಂಚಿತ್ತಿನ ಫ್ರೆಶ್ ಕ್ರೀಮ್ದ ತೊಟ್ಟೆನ ಇಡೀ ಮುಲ್ಪ ಗಲಸ್ಲೆ ಈ ಬಿರಿಯಾನಿಡು ಮೂಜಿ ಪದರುಲ್ಲ ಒಂಜಿ ಕೋರಿದ ಅಂಚನೆ ನುಪ್ಪುದ ಬೊಕ ಕ್ರೀಮ್ಗಂತ ರುಚಿ ಕೊರ್ರೆ ಸುಲುವಾದ ನಮ್ಮ ಮುಲ್ಪ ಒಂಜಿ ಎಲ್ಲಿ ಚೆಂಚೆಡು ಪತ್ತುನಾತ್ ಬೊಲ್ದು ಎಡ್ಡೆ ಮುಂಚಿದ ಪುಡಿ ಗಲಸೊಂದಿಲ್ಲ ಅಂಚನೆ ಕ್ರೀಮ್ಗಂತ ರುಚಿ ಕೊರ್ರೆ ಒಂಜಿ ಎಲ್ಲಿ ಚೆಂಚೆಡು ಪತ್ತುನಾತ್ ಏಲಕ್ಕಿದ ಪುಡಿ ಉಪ್ಪು ರುಚಿಕ್ ತಕ್ಕ ಈ ಅಟ್ಟಿಲ್ಡಿ ಎಣ್ಣೆ ಇಜ್ಜಿ ಬೆಣ್ಣೆ ಇಜ್ಜಿ ಹಣ ನೆಯ್ ಕಂಡಾಬಟ್ಟೆ ಉಂಡು ಮುಟ 200 ಗ್ರಾಮ್ಸ್ ತಾತ ನೆಯ್ ಬೊಡಾಪುಂಡು ಸುರುಕ್ಕಾದ ಕೋರಿನ ಮ್ಯಾರಿನೇಟ್ ಮಲ್ಪಗ ಆಯ್ಕೆ ಬೊಡಾದ ಇಂಚಿನ ಒಂಜಿ ತೋಪ್ ದೆತೊನ್ಲೆ ನಮ್ಮ ಒಂಜರ ಕಿಲ ತಾತ ಕೋರಿ ದೆತೊಂದುಲ್ಲತೆ ಆಯ್ಕೆ 4 ಗೀ ಸೇಲ್ ಚಮಚೆ ತಾತ ಉಪ್ಪು ಇತ್ತೆ ಇಲ್ಲಡೆ ಮಲ್ ದೀತಿನಂಚಿತ್ತಿನ ಬಿರಿಯಾನಿ ಮಸಾಲೆದ ಪುಡಿ ಆಂಚನೆ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿಲ ಪಾಡ್ಲೆ ಬೊಕ ಬೆಂಜನ ಇತ್ತೆ ಪೂರವೆಲ್ಲ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಒಂಜೊಂಜೆ ಕೋರ್ದ ತುಂಡುಲೇನು ದೀವಂ ಪೋದು ಮಸಾಲೆಡ್ ಕೋರ್ದ ತುಂಡುಲೇನು ಲಾಯ್ಕ್ ಕೋಟ್ ಮಲ್ಪಲೆ ಕೋಡ್ದ ಮೇಲ್ಮೇಲ್ ಹತ್ತ ಒಂದೆ ಇಡಿಕಿಗಳ ಮಸಾಲೆ 10 ಲಕ್ಕ ಕೋಟ್ ಮಲ್ಪಲೆ ಇತ್ತೆ ಪಚ್ಚೆ ತರಕಾರಿಲೇನು ಪಾಡ್ಲೆ ಸೊರಕು ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಕಾಯಿ ಮುಂಚಿ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಪುದೀನ ಆಂಚನೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಕೊತ್ತಂಬರಿ ತಪ್ಪು ಇತ್ತೆ ಪೂರವೆಲ್ಲ ಕೂಡವರ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಸುರುಟು ಮಸಾಲೆಡ್ ಕೋಟ್ ಮಲ್ತೊಂದು ಬಕ್ಕ ತರಕಾರಿ ಪಾಡ್ದ ಕೋಟ್ ಮಲ್ಪನೆಡ್ ದಾವರ ಮಿಕ್ಸ್ ಮಲ್ಪೆರ್ಲ ಸುಲಭ ಆಪುಂಡು ಅಂಚನೆ ಕೋಡ್ದ ಮಿತ್ ಮಸಾಲೆದ ಕೋಟಿಂಗ್ಲ ಒಂಜೇ ಲಕ್ಕ ಬರ್ಪುಂಡು ಇತ್ತೆ ಮಸಾಲೆಡ್ ಲೆಂಕ ದೀತಿನಂಚಿತ್ತಿನ ಕೋರಿನ ಕಡಿಮೆ 2 ಗಂಟೆ ಆಣಲ ಎಂಚಿನದಿಲೆ ಇತ್ತೆ ಬಾದಾಮಿನ ಬ್ಲಾಂಚ್ ಮಲ್ಪುನಿ ಪಂಡವಂತೆ ನೀರಿಡು ಕೊತ್ಪಾವನಿ ಸುರುಕ್ ನೀರು ಕೊದ್ದಿರದಿಲೆ
ನೀರು ಕೊದ್ದಿಯೋಡು ದುಂಬೆ ಬಾದಾಮಿ ಪಾಡ್ಲೆ. ಇತ್ತೆ ನೀರು ಈ ನಮನೆ ಕೊದ್ದಿರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪ್ಲೆ ಅಂಚೆನೆ ಒಂತೆ ಚೌಲಿ ನೀರಿಡು ಬಾದಾಮಿನ ಅಂತ ಚಪ್ಪಾರ ಬಿಡ್ಲೆ. ಇತ್ತೆ ಬಾದಾಮಿ ಚಪ್ಪೆ ಬಕ್ಕ ಕೈಟೆ ಆಯ್ತ ಚೂಲಿನ ಸ್ವಲ್ಪಲೆ. ಬಾದಾಮಿದ ಚೂರಿ ಸೊಲ್ತು ದಾಯ ಬಕ್ಕ ಅವೆನ ಕಾಯಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲಗೊಂತ ಬೆಚ್ಚ ಮುಟ್ಟನಗ ಸರಾಗ ನೆಯ್ ಮೈಪ್ಲೆ. ಇತ್ತೆ ನೆಯ್ ಕಾಯೊಂದು ಬನ್ನಗ ಒಂತೆ ದುಮ್ಮು ಚೂರಿ ಸೊಲ್ತಿ ತಿನಂಚಿತ್ತಿನ ಬಾದಾಮಿ ಪಾಡ್ಲೆ. ಅಂಚನೆ ಪರಂಗಡೆ ಪಾಡ್ಲೆ. ಇತ್ತೆ ಒಂತೆ ಬರ್ತಲ್ಲ ಲಾಯ್ಕ್ ಮಕ್ಕಳೆ. ಇತ್ತೆ ಪರಂಗಟೆಲ್ಲ ಬಾದಾಮಿದ ಲಾಯ್ ಕಾಯ್ದನತ್ತೆ ಬೇಗ ದೆಪ್ಪಲೆ ದಾಯ ಪಂಡ ಬಕ್ಕ ಜಾಸ್ತಿ ಕಾಯ ಎರಡ ಕರೆಂಟುಂಡು. ಇತ್ತವೇ ನೀಟ್ ನೀರುಳ್ಳಿಲ ಕಾಯಗ ಐಕ್ ಇಂಚ ಉದ್ದ ಮೂರ್ದೀತಿನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ. ಇತ್ತೆ ನೀರುಳ್ಳಿ ಕಂದ ಮುಟ್ಟಲ ಮಕ್ಕಳೆ. ಸುಮಾರು 10-15 ನಿಮಿಷ ನೀರುಳ್ಳಿನ ಕಾಯದಾಯ ಬಕ್ಕ ನೀರುಳ್ಳಿದ ಪ್ರಮಾಣ ಏತ್ ಕಡಿಮೆ ಆತನು ನಿಕ್ಲೇತುಲೆ. ಇತ್ತೆ ನೀರುಳ್ಳಿ ಲಾಯ್ ಕಂದ ಆತನತೆ ಯಾವ ಸ್ಟವ್ ಬಂದ್ ಮಾಡ್ಲೆ. ಇತ್ತೆ ಅರ್ಧದಾತ ಕಾಯ ದೀತಿನಂಚಿತ್ತಿನ ನೀರುಳ್ಳಿನ ಮ್ಯಾರಿನೇಡ್ದ ಮಿತ್ತು ಪಾಡ್ಲೆ ಬಕ್ಕ ಒರಿದ್ನ ಪದರ ಮಲ್ಪನ ಬೋಡಾಪ್ಮ. ಇತ್ತೆ ನೀರುಳ್ಳಿ ಕಾಯದ್ನ ನೆಯ್ಲ ಮುಲ್ಪ ಮೈಪ್ಲೆ. ಇತ್ತೆ ನೀರುಳ್ಳಿ ಕಂಡ ಬಟ್ಟೆ ಬೆಚ್ಚ ಉಂಡತ್ತೆ ಐಕೆ ಸುರುಟ್ ಸಟ್ಟಗೊಡೆ ಮಿಕ್ಸ್ ಮಲ್ಪ್ಲೆ ಬಕ್ಕ ಒಂತ ಪೊರ್ತು ಮಿಕ್ಸ್ ಮಲ್ತದಾಯ ಬಕ್ಕ ನೀರುಳ್ಳಿ ಚಪ್ಪೆ ಹಾಕೊಂಡು ಬಕ್ಕ ಕೈ ಇಟ್ಟೆ ಮಿಕ್ಸ್ ಮಲ್ಪೊಲಿ. ಇತ್ತೆ ಮುಗ್ಲಾಯ್ ಬಿರಿಯಾನಿದ ವಿಶೇಷತೆ ಆಯಿನ ಕ್ರೀಮನ್ನು ತಯಾರು ಮಲ್ಪಗ. ತಟ್ಟೆಡಿತ್ನ ಕ್ರೀಮಗು ಅಂತ ಉಪ್ಪಿರ್ಕಲೆ, ಬೊಲ್ದು ಎಡ್ಡೆ ಮುಂಚಿದ ಪುಡಿ, ಏಲಕ್ಕಿದ ಪುಡಿ, ಇತ್ತೆ ಒಂತೆ ದುಂಬು ಕಾಯ ದೀತಿನಂಚಿತ್ತಿನ ಪರಂಗಟೆ ಅಂಚನೆ ಬಾದಾಮಿ ಪಾಡ್ಲೆ. ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಈ ಪುಡ್ತೋಡು ಅರಿನ ಬೇಯ್ಪಾಗ ಈ ಬಾಸ್ಮತಿ ಅರಿನ ನಮ್ಮ ಲಾಯ್ಕ್ ದೆಕ್ಕದ ಅರ್ಧ ಗಂಟೆ ನೀರಿಡು ನೆನೆದಿದ್ದ ಒಂಜಿ ಲೋಟದಾತ ಬಾಸ್ಮತಿ ಅರಿಕ್ ನಮ್ಮ ಒಂಜರೆ ಲೋಟದಾತ ನೀರ್ದ ತಂದತುಲೆ. ಇತ್ತೆ ಲಿಂಬೆದ ರಸ ಮೈಪ್ಲೆ. ಅಂಚನೆ ಶಾಜೀರ ಬಾಡ್ಲೆ. ಇತ್ತೆ ಚಕ್ಕೆಲ ಲವಂಗಲ ಪಾಡ್ಲೆ. ತುಲೆ 1 ಕಿಲೋ ದಾತ ಬಾಸ್ಮತಿ ಅರಿಕ್ 5 ಎಲ್ಲಿಯ ಗೀಸಿಲ್ ಚಮಚದಾತ ಉಪ್ಪು ಆಣ ನಮ ಆಜಿ ಎಲ್ಲಿಯ ಗೀಸಿಲ್ ಚಮಚದಾತ ಪಾಡೊಂದುಲ್ಲ ದಾಯಪಣ್ಣ ನಮ್ಮ 1 ಕಿಲೋ ತೀಡ್ಲ ಒಂತೆ ಜಾಸ್ತಿ ಬಾಸ್ಮತಿ ಅರಿ ಇದೆ ತಂದ. ಇತ್ತೆ ಸರಾಗ ನೈ ಮೈಪ್ಲೆ. ಇತ್ತೆ ಪಂಡನ್ ಈರೆ ಪಾಡ್ದ ಸ್ಟವ್ ಚಾಲ್ ಮಲ್ಪ್ಲೆ. ಇತ್ತೆ ಹೊರ ಮಿಕ್ಸ್ ಮಲ್ತನ ಯಾವ ಗಡಿ ಗಡಿ ಮಿಕ್ಸ್ ಮಲ್ಪನ ಅಗತ್ಯ ಇಜ್ಜಿ ದಾಯಪಂಡ ಬಾಸ್ಮತಿ ಅರಿ ತುಂಡಾಪಿನ ಸಾಧ್ಯತೆ ಉಂಡು. ಇತ್ತೆ ಅರಿ ಬೇಯೊಂದು ಉಪ್ಪನಗ ಒಂಜಿ ಪದಾರ ತಯಾರು ಮಲ್ತೊಂಗ ಐಕ್ ಬೋಡಾದ ಒಂಜಿ ಪ್ರೆಷರ್ ಕುಕ್ಕರ್ಡ್ ಮ್ಯಾರಿನೇಟ್ ಮಲ್ ದೀತಿನಂಚಿತ್ತಿನ ಕೋರ್ದ ತುಂಡುಲೇನ್ ದಿವಂಪೊಲೆ. ಇತ್ತೆ ಕೋರ್ದ ತುಂಡುಲೇನ್ ದೀವನಗ ಪ್ರತಿ ಕೋರ್ದ ತುಂಡುಲ ಬಾಜಂದ ಅಡಿ ತಾಗುಲಕ್ಕದೀಲೆ. ಇತ್ತೆ ಒಂತೆ ದುಮ್ ತಯಾರು ಮಲ್ ದೀತಿನಂಚಿತ್ತಿನ ಫ್ರೆಶ್ ಕ್ರೀಮ್ದ ಮಿಶ್ರಣದ ಪದರ ಮಲ್ಪ್ಲೆ.
ಇತ್ತೆ ನುಪ್ಪುದಚ್ಚಿ ಗಮನ ಪಾಡಗ ತುಲೆ ನುಪ್ಪು ನಮ್ಮ ಪೂರ್ತಿ ಬೇಯ್ದಿಜಿ ನನಲ ನೀರು ಆಜರೆ ಉಂಡು ಪಕ್ಕ ಸೇಕಡ ಅಚ್ಪತೆಯಿಂದ ತಾಂಡಲ ಬೇಯೋಡು. ಇತೆ ತುಲೆ ನುಪ್ಪು ಸೇಕಡ ಅಚ್ಪತೆಯಿಂದ ಬೇಯ್ದಂಡು ಅಂಚನೆ ನೀರು ಆಜೊಂ ಬೇಯ್ದಂಡು ಆಣ ಒಂತೆ ನೀರು ಉಪ್ಪನಗನೆ ಒಂತೆವೆನ ದೆತ್ತದ ಕೋರ್ದ ಪದಾರ್ಥ ಮೆತ್ತ ಬಿರ್ಕಲೆ. ಆಂಚನೆ ಬೆಪ್ಪು ನೀರಡೆ ಕಲಡ ದೀತಿ ನಂಚಿತ್ತಿನ ಕೇಸರಿಲ ಮೈಪ್ಲೆ. ಇತ ಒಂತ ವರ್ಪ ದೀತಿ ನಂಚಿತ್ತಿನ ಕಾಯದ ನೀರುಳಿಲ ಮಿತ್ತಡ ಬಿರ್ಕಲೆ. ಇತೆ ನುಪ್ಪುದ ರಡ್ನೆ ಪದಾರ ಮಲ್ಪ್ಲೆ. ಇತೆ ಕಾಯದ ನೀರುಳ್ಳಿ ಪಾಡ್ಲೆ. ಇತೆ ಕುಡಂಜಿ ರೇಂಜಿಡ ನುಪ್ಪು ಬೇಯೊಂದಿತ್ತಿನ ಇತ್ತ ನೀರು ಸಂಪೂರ್ಣ ಆಜಿ ಪಕ್ಕ ಕಡೆತ್ತ ನುಪ್ಪುದ ಪದಾರ ಮಲ್ಪ್ಲೆ. ಇತೆ ಒರಿದ್ನ ಕ್ರೀಮ್ದ ಮಿಶ್ರಣ ಮಿತ್ತಡ ಪಾಡ್ಲೆ. ಇತೆ ಲಿಡ್ ಪಾಡ್ದ ಇತ್ತಿನೇಡ್ ಕಡಿಮೆ ಪಂಡ ಸಿಮ್ಮುಡು ದೀದ್ 30 ನಿಮಿಷ ಬೇಪಲೆ. ಹೇ ಚಿಕನ್ ಮುಗ್ಲಾಯ್ ಬಿರಿಯಾನಿ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪಡೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ ಪಂಡದ ಇಂಚಿನ ಕೊಡಲಾತ ರೆಸಿಪಿಗಳಿಗೆ ಆತ ಕಾಂಟೆಂಟ್ ಕುಕ್ ಸಬ್ಸಾ ಮಲ್ಪಡೆ. ಸಬ್ಸಾ ಮಲ್ಪನಗ ಬರೀಟೆ ಇತ್ತಿನ ಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತರೆ ಮರಪಡೆ ಆಪಗೆ ಏ ಪಲಪೊಸತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚಿನ ದೋಸ್ತಿ ಅಡ್ಡೆ ಶಾಲ ಮಲ್ಪಲೆ.